ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು 1999 ಕುಡ್ಲಡ್ ತಾಪನೆ ಆತ್ನ ನಮ್ಮ ಕುಡ್ಲ ತುಳು ವಾರ್ತಾ ವಾಹಿನಿ ಶರವ್ ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಲಿಯೋಡು ಪ್ರಾರ್ಥನೆ ಮಲ್ತದು ತಾಪನೆ ಆಯ್ನ ಲೆಕ್ಕಡು ವರ್ಷದ ಚೌತಿ ಪರ್ಬದಾನಿ ಶರವಡು ವಿಶೇಷ ಪೂಜೆ ನಡಪ ಒಂದು ಬೈದಂಡೆ ತುಳುನಾಡದ ಕಡೀರ್ದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲ ಈ ಚೌತಿ ಪರ್ಬಗು 25 ವರ್ಷ ಕಡತದಂಡೆ 1999 ಕುಡ್ಲದ ಶರವ್ ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಪ್ರಾರ್ಥನೆ ಮಂತದು ಶುರು ಆಯ್ನ ನಮ್ಮ ಕುಡ್ಲ ಸಂಸ್ಥೆ ವರ್ಷಲ ಚೌತಿ ಪರ್ಬದಾನಿ ಶರವು ದೇವಸ್ಥಾನಡು ಶಾಸ್ತ್ರಿಲೆಡ ವಿಶೇಷ ಪೂಜೆ ಮಲ್ಪ ಒಂದು ತಾಪನೆದ ದಿನಾಚರಣೆ ಮಲ್ತೊಂದುಂಡು ಅಂಜನಿ ಈ ಸರ್ತಿ ಚೌತಿಗೆ ಬುಧವಾರ ಪುಲ್ಯಕಾಂಡೆ ಶರವು ಕ್ಷೇತ್ರಡು ಪೂಜೆ ಮಲ್ಪಾದು ದೇವಿರ್ನ ಇಂಬು ನಟ್ಟುಂಡು ಶರವು ಕ್ಷೇತ್ರದ ಆನುವಂಶಿಕ ಆಡಳಿತ ಮುಕ್ತೇಸರರು ಶರವು ರಾಘವೇಂದ್ರ ಶಾಸ್ತ್ರಿಗಳು ಪ್ರಾರ್ಥನೆ ಮಲ್ತದು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವರಿಗೆ ನಮ್ಮ ಕುಡ್ಲದಲ್ಲೇ ಕೊಡು ವಿಶೇಷ ಪೂಜೆ ಕರಿತದು ಪ್ರಸಾದ ಕೊರಿಯರು ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರಾಯಿನ ಹರೀಶ್ ಬಿಕರ್ಕೇರ ಸುರೇಶ್ ಬಿಕರ್ಕೇರ ಮೋಹನ್ ಬಿಕರ್ಕೇರ ಲೀಲಾಕ್ಷ ಬಿಕರ್ಕೇರ ಬೊಕ್ಕ ಸಂತೋಷ್ ಬಿಕರ್ಕೇರ ಅಣ್ಣೆ ಮೆಗ್ಗೆಲ್ಲು ಬೊಕ್ಕ ಕುಟುಂಬ ಸಂಸಾರದಕ್ಲು ಅಂಚನೆ ನಮ್ಮ ಕುಡ್ಲ ಚಾನೆಲ್ ಸಿಒ ಕದ್ರ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ನಡಪಾದ ಕುರುಪ್ನ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಕಲಾವಿದಿರು ಬೊಕ್ಕ ನಾಟಕಕರ್ತರು ಲಕ್ಷ್ಮಣ ಕುಮಾರ್ ಮಲ್ಲೂರು ಸಂಸ್ಥೆಡ ಕರ್ತವ್ಯ ಉಪ್ಪುನಕ್ಲು ವಿಶೇಷ ಪೂಜೆದ ಪೊರ್ತುಡಿತಿದ್ದು ದೇವೇರ್ನ ಇಂಬುನಟೊಂಡಿರು ಶ್ರೀ ಮಹಾಗಣಪತಿ ದೇವೇರ್ನ ಚೌತಿ ಪರ್ಬದಲ್ಲೇ ಕೊಡು 5,000 ತಾರಾಯದ ಪಲ್ಲ ಪೂಜೆ ಅಟ್ಟಣೆ ಮಂತದಿದ್ದೇರು ನಮ್ಮ ಕುಡ್ಲದಾಗ್ಲ 25ನೇ ವರ್ಷದ ಈ ಪರ್ವಕಾಲದಲ್ಲಿ 25 ತಪ್ಪುಕೊಂಡುಳ್ಳಾರು ಮಾತ ವಾರ್ತಾವಾಹಿನಿದ ಮಾತ ಏವನ್ನಾಕ್ಲ ಕರ್ಕೆದ ಸಹೋದರಿಯರಿಗೆ ಆಕಲ್ನ ಜೋಕ್ಲಿಗೆ ಅಂಚನೆ ಸಿಬ್ಬಂದಿ ವರ್ಗ ದಯಪಂಡ ಒಂಜಿ ವಾಹಿನಿ ನೋಡ್ಕೊಂಡ ಸಿಬ್ಬಂದಿ ವರ್ಗ ಮುಖ್ಯಗೆ ದಯಪಂಡ ಆಕಲು ಮಾತ ಕಡೆಗೆ ಪೋದವೇನು ಪುರುಳುಡು ತೋಜಂಡ ಜನ ಮೆಚ್ಚಿಗೆ ಅಂಡ ಮಾತ್ರ ತೂಪುನು ಅಂಚನಿಕ್ಲು ಮಾತ ಸೇರೊಂದು ಆ ದೇವರನ ಸೇವೆ ಅಂದರೆ ದೈವ ದೇವರನ ಮಾತ ಊರ್ದ ದೈವ ದೇವರನಕ್ಲ ಸೇರೆ ಅಂಚನೆ ಹಿಂದೂಸ್ತಾನದ ಸಂಸ್ಕೃತಿ ಮಾತ ತೋಜ ಒಂದೆಲ್ಲರೂ ವಿಶ್ವ ಮಾತ ನಿಕ್ಲೆಗೆ ಆ ಮಹಾಗಣಪತಿ ಶರಬೇಶ್ವರದ ಅನುಗ್ರಹ ಮಲ್ಪಡು ಇಂಚನೆ ಅನೂಚಾನ ವಾರ್ತಾವಾಹಿನಿ ನಡಪವರ ಬಿಟ್ಟಿನ ಶಕ್ತಿ ಯಶಸ್ಸು ಕೀರ್ತಿ ಜಾಲಗಳು ಅಂಜನೆ ಜನಕ್ಲ ಮೆಚ್ಚಿಕೊಳ್ಳೋಡು ನಿಕ್ಲ ಮಾತ ಸಿಬ್ಬಂದಿವರಿಗೆಲ್ಲ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಪಾಂಡಿತ ರಕ್ಷೆಗೊರಡೆಂದು ಬಂದು ಆ ಮಹಾಗಣಪತಿ ನಟ್ಟೊಂದು ಶೋಮಸ್ಸು ತುಳುನಾಡದ ಇಲ್ಲದಿಂಜಾವನ ಸಂಪ್ರದಾಯದ ಆಚರಣೆದಂಚ ದೇವಸ್ಥಾನಲೆಡ್ಲ ಕುರಲ್ ಕಟ್ಟುನ ಆಚರಣೆ ನಡೆತುಂಡು ಮುಲ್ಕಿ ಓರಂಬ ಮಾಗಣದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಲಿಯಡು ಅಂಗರೆ ಕುರಲ್ ಕಟ್ಟುನ ಆಚರಣೆ ನಡೆತುಂಡು ಏನಿಲ್ದ ಬುಲೆತ್ತ ಕುರಲನ್ನು ಸೋಣ ತಿಂಗೊಳ್ಡು ಇಲ್ಲಡೆ ಕನತದು ತರಾವರಿ ವಿಧಿವಿಧಾನೊಳಿನ ಕರಿತದು ಇಲ್ಲದಿಂಜಾವನ ಸಂಪ್ರದಾಯದ ಆಚರಣೆದಂಚನೆ ದೇವಸ್ಥಾನದಿಂಜಾದ ಕುರಲ್ ಕಟ್ಟುನ ಆಚರಣೆ ನಡಪುಂಡು ಮುಲ್ಕಿ ಸೀಮೆ ಒರಂಬ ಮಾಗಣದ ಬಪ್ಪನಾಡು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಕುರಲ್ ಕಟ್ಟುನ ಕಾರ್ಯಕ್ರಮ ಗೌರಿ ಪೂಜೆದ ದಿನ ನಡತಂಡು ಕ್ಷೇತ್ರಡು ಪೂಜೆ ಮಲ್ಪನ ನರಸಿಂಹ ಭಟ್ರನ ದುಂಬಾಳ್ತಿಡು ವಿಶೇಷ ಪ್ರಾರ್ಥನೆ ಮಲ್ತದು ಕಂಡುಗು ಪೋದು ಕುರಲ್ಗು ವಿಶೇಷ ಪೂಜೆ ಸಂದಾಡು ಪಲ್ಲೆಂಕಿಡು ಕುರಲ್ ಕನತದು ದೇವೇರ್ನ ಗುಂಡದ ಎದುರು ಕುರಲ್ಗು ವಿಶೇಷ ಪೂಜೆ ಮಲ್ತದು ಗುಂಡೋಗು ನಮಸ್ಕಾರ ಮಂಟಪದ ಕುಂದೋಗು ದೇವಸ್ಥಾನದ ಗುವೇಲ್ಗು ಇಂಚ ಬೇತೆ ಬೇತೆ ಕಡೆಟು ಕುರಲ್ ಕಟ್ಟೀರು ಪ್ರಸಾದ ರೂಪಡು ಭಕ್ತರಿಗೆ ಕುರಲ್ ಪಟ್ಟೀರು ಇಲ್ಲದಿಂಜಾವನ ಕಟ್ಟು ಇಜ್ಜಂದಿನಕ್ಲು ಒಂದುವೇ ಪ್ರಸಾದ ರೂಪದ ಕುರಲನ್ನು ಇಲ್ಲಗ ಕಟ್ಟುವಿರು ಊರ್ದ ಸುತ್ತಮುತ್ತದ ಪಾಕಜನ ಭಕ್ತರಿ ಪೊರ್ತುಡಿತದು ಕುರಾಲ್ದೆ ತೊಂಡಿರು ಪೂಜದ ಭಟ್ರು ಶ್ರೀಪತಿ ಉಪಾಧ್ಯಾಯ ಅನುವಂಶಿಕ ಮುಕ್ತೇಸರರು ದುಗ್ಗಣ್ಣ ಸಾವಂತರ ಸೇರು ಪ್ರಸಾದ ಭಟ್ ಗೋಪಾಲಕೃಷ್ಣ ಭಟ್ ಶ್ರೀನಾಥ ಭಟ್ ಗುರುವಪ್ಪ ಕೋಟ್ಯನ್ ಬಿರುವೇರೆ ಕುಡ್ಲದ ಕಿಶೋರ್ ಸಾಲ್ಯನ್ ಈ ಪೊರ್ತುಡಿತೀರು
ಕುಡಾಯಿ ಮಹಿಳಾ ಮಂಡಲೋಡು ಧರ್ಮದ ವೈದ್ಯಕೀಯ ಶಿಬಿರ ಬೊಕ ಕೂಲಿದ ಸೀಕಕ್ಕೆ ಮರ್ದ ಕೊರಪುನ ಶಿಬಿರ ನಡತಂಡು ಹಿರಿಯ ವೈದ್ಯರು ಗೋಪಾಲಕೃಷ್ಣ ಭಟ್ ಸಂಘ ಬಿತ್ತಲು ಶಿಬಿರ ಉದಿಪನ ಮಲ್ತೇರೆ. ಕುಳಾಯಿ ಮಹಿಳಾ ಮಂಡಲ, ರೋಟರಿ ಕ್ಲಬ್ ಸುರತ್ಕಲ್, ಯುವವಾಹಿನಿ ಪಣಂಬೂರು ಕುಳಾಯಿ ಘಟಕ, ಇನ್ನರ್ ವೀಲ್ ಕ್ಲಬ್ ಸುರತ್ಕಲ್ ಸಂಸ್ಥೆನ ಒಟ್ಟು ಸೇರಿಡು ದೇರ್ಲಕಟ್ಟದ ಜಸ್ಟಿಸ್ ಕೆಎಸ್ ಹೆಗ್ಡೆ ಆಸ್ಪತ್ರೆ ಬೊಕ್ಕ ಎಬಿ ಶೆಟ್ಟಿ ಸ್ಮಾರಕ ದಂತ ಮಹಾವಿದ್ಯಾಲಯದ ಜತೆ ಸೇರಿಡು ಧರ್ಮದ ವೈದ್ಯಕೀಯ ಶಿಬಿರ ಬೊಕ್ಕ ಕೂಲಿದ ಸೀಕಗೆ ಮರ್ದ ಕೊರಪುನ ಶಿಬಿರ ಕುಳಾಯಿ ಮಹಿಳಾ ಮಂಡಲೋಡು ನಡತಂಡು. ಸುರತ್ಕಲ್ ರೋಟರಿ ಕ್ಲಬ್ ಗುರುಕಾರ್ಯರು ರಾಮಚಂದ್ರ ಕುಂದರ್ ಎದುಕೊಂಡಿರಿ ಹಿರಿಯ ವೈದ್ಯರು ಡಾಕ್ಟರ್ ಗೋಪಾಲಕೃಷ್ಣ ಭಟ್ ಸಂಘ ಬಿತ್ಲೆ ಶಿಬಿರ ಉದಿಪನ ಮಲ್ತೇರು. ಯುವವಾಹಿನಿ ಪಣಂಬೂರು ಕುಳಾಯಿ ಘಟಕದ ಗುರುಕಾರ್ಯರು ಧನೀಶ್ ಕುಳಾಯಿ, ಸುರತ್ಕಲ್ ಇನ್ನರ್ ವೀಲ್ ಕ್ಲಬ್ ಗುರುಕಾರ್ದಿ ದಿವ್ಯಾ ಶೆಟ್ಟಿ, ಕುಳಾಯಿ ಮಹಿಳಾ ಮಂಡಲದ ಗುರುಕಾರ್ದಿ ರೇವತಿ ನವೀನ್, ಜಸ್ಟಿಸ್ ಕೆಎಸ್ ಹೆಗ್ಡೆ ಆಸ್ಪತ್ರೆದ ಡಾಕ್ಟರ್ ಭವಾನಿ ಬೊಕ ಎಬಿ ಶೆಟ್ಟಿ ಸ್ಮಾರಕ ದಂತ ವೈದ್ಯಾಲಯದ ಡಾಕ್ಟರ್ ದೀಪಿಕಾ ಈ ಪೊರ್ತುದಿತ್ತೇರು. ಕುಳಾಯಿ ಪರಿಸರದ 150 ಹೆಚ್ಚು ಜನ ವೈದ್ಯಕೀಯ ಶಿಬಿರದ ಪ್ರಯೋಜನದ ತೊಂದಿರು. ಗಾಯತ್ರಿ ಸತೀಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು, ಸುರೇಶ್ ಪೂಜಾರಿ ಸೊಲ್ಮೆ ಸಂದಾಯರು. ಪ್ರತಿಯೊಬ್ಬರನ್ನು ಕೂಡ ಅವರು ಅಷ್ಟು ಸರಿಯಾಗಿ ಪರೀಕ್ಷೆ ಮಾಡಿ ವಿಷಯಗಳನ್ನು ಹೇಳ್ತಾರೆ, ನಿಮ್ಮ ಹೆಸರು ಎಂಟ್ರಿ ಮಾಡ್ತಾರೆ, ನೀವು KS ಹೆಗ್ಡೆಗೆ ಆರಾಮವಾಗಿ ಹೋಗ್ಬೋದು, ಅಲ್ಲಿ ಅದರ ಪ್ರಯೋಜನಗಳನ್ನು ಪಡೆದುಕೊಳ್ಳಬಹುದು ಅಂತ ಹೇಳೋದು ನನ್ನ ಅಭಿಪ್ರಾಯ. ಆದ ಕಾರಣ ಈ ಉಚಿತ ತಪಾಸಣಾ ಶಿಬಿರ ಉಂಟಲ್ಲ, ಆರೋಗ್ಯ ತಪಾಸಣಾ ಶಿಬಿರ, ಇದು ನಮಗೆ ಒದಗಿ ಬಂದಂಥ ಒಂದು ಭಾಗ್ಯ. ಇದಕ್ಕೆ ಕಾರಣೀಕರ್ತರು ಯಾರು ಅಂತ ಹೇಳಿದರೆ ನಮ್ಮ ಈ ಮಹಿಳಾ ಮಂಡಲದವರು, ರೋಟರಿ ಕ್ಲಬ್ಬಿನವರು, ಇನ್ನರ್ ವೀಲ್ ಕ್ಲಬ್ಬಿನವರು, ಯುವವಾಹಿನಿಯವರು, ಇವರೆಲ್ಲ ಅವರೆಲ್ಲರ ಸಹಕಾರದಿಂದಾಗಿ ನಮ್ಮ ಊರಿಗೆ ಒಂದು ಪ್ರಯೋಜನವನ್ನು ಕಲ್ಪಿಸಿಕೊಟ್ಟಿದ್ದಾರೆ. ಇದೇ ದೇಶಗಳು ಕಷ್ಟಬತ್ತದು ಬೆಂದದು ಆದಾಯದ ಒಂಜಿ ಅಂಶನ ಒರಿಪಾದು ಬರವು ಕಲ್ಪನಾ ಬಡವರಿಗೆ ಪಟ್ಟುನ ಕಾರ್ಯ ಮೆಚ್ಚಿನ ಸಂಗತಿಯಿಂದ ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಪಂತೇರೆ. ಮುಲ್ಕಿಡಿ ನಡತ್ನ ಸೌದಿ ಅರೇಬಿಯಾ ಬಿಲ್ಲವ ಅಸೋಸಿಯೇಷನ್ದ ವಿದ್ಯಾರ್ಥಿ ವೇತನ ಪಟ್ಟುನ ಕಾರ್ಯಕ್ರಮಟು ಆರ ಆಶೀರ್ವಚನ ಕೊರಿಯರು. ಸೌದಿ ಅರೇಬಿಯಾ ಬಿಲ್ಲವ ಅಸೋಸಿಯೇಷನ್ದ ನಿಲಿಟು ಬರವು ಕಲ್ಪೆರ ಪಣವು ಸಹಾಯ ಪಟ್ಟುನ ಕಾರ್ಯಕ್ರಮ ಮುಲ್ಕಿದ ರಾಷ್ಟ್ರೀಯ ಬಿರುವಿನ ಮಹಾಮಂಡಲದ ಜಯಸಿ ಸುವರ್ಣ ಸಭಾಭವನ ನಡತಂಡೆ. ಬೆಂಗಳೂರದ ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಪೀಠಾಧಿಪತಿ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಪಿದೇ ದೇಶಗಳು ಕಷ್ಟ ಬತ್ತದು ತನ್ಕುಲಿನ ಆದಾಯದ ಒಂಜಂಶನು ಒರಿಪಾದು ಬರವು ಕಲ್ಪನ ಬಡವರಿಗೆ ಪಟ್ಟುನ ಕಾರ್ಯ ಮೆಚ್ಚಿಗೆದ ಸಂಗತಿ ವಿದ್ಯಾರ್ಥಿಗಳು ಎಡ್ಡೆ ಸಂಸ್ಕೃತಿ ಬೊಕ್ಕ ಸಂಸ್ಕಾರ ಹೊಡೆದು ಬದುಕನ್ನು ಕಟ್ಟುನ ನಿಘಂಟು ಮಲ್ತೊಂಡ ಸಮಾಜಡು ಮಿತ್ತ ಮಟ್ಟದ ಕ್ರಾಂತಿ ಸಾಧ್ಯ ಅಂತ ಪಂಡಿರು. ಮಲ್ಲಬಿನ್ನೆರು ಮುಲ್ಕಿ ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯನ್ ಪಾತಿರದು ಬರವು ಕಲ್ಪನಕ್ಲು ದೇಶದ ಆಸ್ತಿ ಆದಿತ್ತಿದ್ದು ಶೈಕ್ಷಣಿಕ ಸಾಧನೆ ಹಿಡಿದು ಶಕ್ತಿದಾಂತಿನಕ್ಲಿನ ಬೊಕ್ಕ ಬಡವೇರ್ನ ಕಣನೀರು ಒಚ್ಚುನ ಕಾರ್ಯ ಮಲ್ತದು ಸಾಧಕಿ ರಾವಡು ಒಂದು ಪಂಡೇರು. ರಾಷ್ಟ್ರೀಯ ಬಿರುವೇರೆ ಮಹಾಮಂಡಲದ ಗುರುಕಾರ್ಯರು ಡಾಕ್ಟರ್ ರಾಜಶೇಖರ ಕೋಟ್ಯನ್, ಪೊಂಜಲನ ಸಂಘದ ಗುರುಕಾರ್ದಿ ಗೀತಾಂಜಲಿ ಸುವರ್ಣ, ಕುಡ್ಲದ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರದ ಮುಖ್ಯ ಅಧೀಕ್ಷಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ, ಸೌದಿ ಅರೇಬಿಯಾ ಬಿಲ್ಲವ ಅಸೋಸಿಯೇಷನ್ ಗುರುಕಾರ್ಯರು KC ಭಾಸ್ಕರ, ಮರ್ಯಾದಿ ಗುರುಕಾರ್ಯರು ಭಾಸ್ಕರ ಸಾಲ್ಯನ್, ಒತ್ತು ಗುರುಕಾರ್ಯರು ಕಿಶೋರ್ ಪೂಜಾರಿ, ಪ್ರಧಾನ ಕಾರ್ಯಂತರು ಜಯಕರ ಎಂ ಪೂಜಾರಿ, ಪಣವು ಗುರುಕಾರ್ಯರು ಭಾಸ್ಕರ ಕುಮಾರ್ ಈ ಪೊರ್ತುದಿತ್ತೇರು. ಒಟ್ಟು 4 ಲಕ್ಷ ರೂಪಾಯಿ ಖರ್ಚಿಡು ಸೊನ್ಪ ತೆನ್ಮ ಜೋಕ್ಲೆಗೆ ಸಹಾಯ ಪಣವು ಪಟ್ಟುನ ಬೊಕ್ಕ ಪ್ರತಿಭಾ ಪುರಸ್ಕಾರ ಕೊರಪುನ ಕಾರ್ಯಕ್ರಮ ನಡತಂಡು. ಬದುಕು ಉಜ್ವಲ ಆಗಬೇಕು ಎಂಬುದರ ಬಗ್ಗೆ ಚಿಂತನೆ ಮಾಡುವುದು ವಿರಳ. ಈ ಚಿಂತನೆ ಬಿಲ್ಲವ ಸಮಾಜಕ್ಕೆ ಇಲ್ಲ ಅಂತಲೂ ಹೇಳ್ಬೋದು. ನಾನು ನಿಮಗೆ ಸ್ವಲ್ಪ ಮಾತು ಕಹಿ ಆಗಿಬಿರ್ಬೋದು. ಅದು ಹೇಗೆ? ಅದಕ್ಕೆ ನಾರಾಯಣ ಗುರುಗಳ ಚಿಂತನೆ ಮಾತ್ರ ಔಷಧಿ. ನಾವೇನಾಗಬೇಕು? ನಮ್ಮಲ್ಲಿ ಸ್ವಲ್ಪ ಸಂಸ್ಕಾರಯುತವಾದ ದೈನಂದಿನ ಜೀವಿತ ಪದ್ಧತಿ ಬೇಕು. ನಾನು 1-2 ಸಾರಿ ದುಬೈಗೆ ಹೋಗಿದ್ದೆ. ಅಲ್ಲಿ ಒಬ್ಬರ ಮನೆಯಲ್ಲಿ ನಾನು ಹಾಲ್ಟ್ ಆಗಿದ್ದೆ. ಅಲ್ಲಿಯೂ ಅವರು ಆ ದೇವರ ಕೋಣೆ, ಆ ಸಿಸ್ಟಮ್, ಇಲ್ಲಿದ್ದೆ ಹಳ್ಳಿಯ ಸೌತ್ ಕೇಂದ್ರದ ಸಿಸ್ಟಮನ್ನು ಮಾಡಿದ್ದಾರೆ. ಹಾಗೆ ನಾನು ಆ ಸಂಸ್ಕಾರ ಅಲ್ಲಿ ಹೋಗಿ ಬಿಡಲಿಲ್ಲಲ್ಲ ಅಂತ. ಇದು ನಾವು ಈಗ ಬೆಂಗಳೂರಿನಲ್ಲಿ, ನಾನು ಇಡೀ ಕರ್ನಾಟಕವನ್ನು ಸುತ್ತಾ ಇರ್ತೇನೆ. ನಾನು
ಈಗ ನೀವು ಎಣಿಸಿ ಬರುದು ಸ್ವಾಮೀಜಿ ಚಂದ ಮಾತಾಡ್ತಾರೆ ಒಳ್ಳೆ ಅಂತ. ನಮಗೆ ನಮ್ಮದು ಆರೋಗ್ಯ ಏನು ಸರಿ ಇಲ್ಲ, ನಮಗೂ BP ಶುಗರ್ ಎಲ್ಲ ಇದೆ. ಆದರೂ ನಾವು ಅಂತಿಮ ಶ್ವಾಸ ಇರುವಾಗಲೂವರೆಗೂ ಸಮಾಜಮುಖಿಯಿಂದ ಹೊರಗೆ ಬರುವುದಿಲ್ಲ ಅಂತ ಚಿಂತೆ. ಆದರೆ ನಮಗೆ ಸಮಾಜ ಏನು ಕೊಡ್ತದೆ ಅದರ ಬಗ್ಗೆ ನಾವು ಆಲೋಚನೆ ಮಾಡೋದಿಲ್ಲ. ನೀವು ಅಷ್ಟೇ, ನಾವು ಸಮಾಜಕ್ಕೆ ಏನು ಮಾಡ್ತೇವೆ? ಏನಿಲ್ಲ. ನಮ್ಮ ಪ್ರಾರಬ್ಧ ಕರ್ಮವನ್ನು ಕಡಿಮೆ ಮಾಡಲಿಕ್ಕೆ ಇದೊಂದು ಸುವರ್ಣ ಅವಕಾಶ. ನೀವು ಸ್ಕಾಲರ್ಶಿಪ್ಪನ್ನು ತೆಗೆದುಕೊಂಡು ಹೋಗಿ ದುರುಪಯೋಗ ಪಡಿಸಿಕೊಳ್ಬೇಡಿ, ಸದ್ವಿನಿಯೋಗ ಮಾಡಿ. ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಸ್ಕಾಲರ್ಶಿಪ್ ಕೊರಡು ಬಂದ ದೃಷ್ಟಿಡು ಸೌದಿ ಅರೇಬಿಯಾದ ಬಿಲ್ಲವ ಸಂಘ ಇನ್ನು ಮೂಲ ಬಾತದ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಡು ಏರೇರು ಪ್ರತಿಭಾನ್ವಿತರುಲೇರ ಅಕ್ಲಿಗೆ ಪ್ರೋತ್ಸಾಹ ಕೊರ್ಪನ ರೀತಿನಿ ಸ್ಕಾಲರ್ಶಿಪ್ನ ಕೊರ್ಪನಂಚಿನ ಈ ಕಾರ್ಯಕ್ರಮ ಭಾಳ ಸಂತೋಷದ ಕಾರ್ಯಕ್ರಮ. ಇನಿ ಸ್ಕಾಲರ್ಶಿಪ್ ದೆತ್ತೊಂದಂಚಿನ ವಿದ್ಯಾರ್ಥಿಗಳು ಸುಮಾರು 4 ಲಕ್ಷ ರೂಪಾಯಿದ ಸ್ಕಾಲರ್ಶಿಪ್ ಕೊರಪಿರಂದು ಮಾಡಿದ್ರೆ ದೆತ್ತೊಂದಂಚಿನ ವಿದ್ಯಾರ್ಥಿಗಳು ನಿಖುಲು ಈ ದೇಶದ ಭವಿಷ್ಯದ ಆಸ್ತಿ. ನಿಖುಲು ಇನ್ನು ಎಂಚಿನ ಸ್ಕಾಲರ್ಶಿಪ್ಗೆ ತಂದು ಕಲ್ಪುವರ ದುಮ್ಮದ ದಿನಟ್ಟು ನಿಖಲ್ನ ಕಾರ್ಡ್ ನಿಖಲು ಗಟ್ಟಿ ಉಂತಿ ಬಕ್ಕ ನಿಖಲ್ ಎಡ್ಡೆ ಸಾಮರ್ಥ್ಯ ಬತ್ತ ಮಲಮಲ್ಲ ಉದ್ಯಮ ಆತನ ರೆಡ್ಡೆ ಸ್ಥಾನಮಾನಗೂ ಪೊಯ್ನ ಹಿಡಿದ ಬಕ್ಕ ಇಂಚೇನೆ ಅಶಕ್ತಿರ್ನ ಬಕ್ಕ ಪ್ರತಿಭಾನ್ವತೆಯರ್ನ ಕನ್ನಡೀರು వచ్చినంచిన ಕೆಲಸ ಮಲ್ಪಡು ಅಕ್ಲಿ ಪ್ರೋತ್ಸಾಹ ಕೊರ್ಪನಂಚಿನ ಕೆಲಸ ಮಲ್ಪಡು. ನೀನು ಕೆಲವು ಜೋಕ್ಲೆಗೆ ಪೋಯ್ ವರ್ಷ ತಿಕ್ಕಿದಿನಕಲ್ಲ ಈ ಸರಿ ತಿಕ್ಕಂದಪ್ಪರ ಯಾವ ಎಂಕಲ್ಲ ಮೇಯ್ನ್ ಉದ್ದೇಶ ಇಕಾನಮಿ ಬ್ಯಾಕ್ಗ್ರೌಂಡ್ ಏರ್ನ ಆರ್ಥಿಕ ಪರಿಸ್ಥಿತಿ ಸರಿ ಇಜ್ಜಿ ಸ್ಕಾಲರ್ಶಿಪ್ ಕಾಸ್ದಾಯಾಗ ತಿಕ್ಕರೆ ಬಲ್ಲಿಂದುಣ್ಣೆಗಲಿ ಒಂತೆ ಬಂಗ ಎತ್ತಿನ ತಿಕ್ಕೋಡು ಬಂಗ ಎತ್ತಿನ ತಿಕ್ಕಂಡ ಎಂಕುಲು ಕೊರಪಿನ ಕಿಂಚಿತ್ ಅಮೌಂಟ್ ಅವು ಫೀಸ್ಗೆ ಕಂಪ್ಲೀಟ್ ಇಯರ್ ಬರಂದು ಮಾತ್ರ ಅವು ಎಂಕಲ್ಲ ಒಂಜಿ ಪ್ರೋತ್ಸಾಹವನೆ ಅಂಚಿನ ಜೋಕ್ಲೆಗೆ. ಸಮಾಜನು ಒಟ್ಟು ಸೇರಾದು ದೇಶೊಡ್ದು ಪರಕೀರಿನು ಪಿದೈಪಾಡ್ನ ಮಲ್ಲಶಕ್ತಿ ಗಣಪತಿ ದೇವೇರಿಂದು ಪಂಡನ ದುಂಬುದ ಕ್ಯಾಪ್ಟನ್ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಬರ್ಪಿ ಚೌತಿಗಾನಗ ಕುಡ್ಲ ಸ್ವಚ್ಛ ಮಂಗಳೂರು ಆವಡದಿಂದ ಪಂತ್ಯರು ಕುಡ್ಲ ಬನ್ಸ್ ಹಾಸ್ಟೆಲ್ 19ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ ಉದೀಪನ ಮಲ್ತದ ಎಡ್ಡೆಪ್ಪು ಬಯಕೇರು. ಬಂಟೆರ್ನ ಯಾನೆ ನಾಡವೇರ್ನ ಮಾತೃಸಂಘ ಕುಡ್ಲದ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಬುಕ ಮೂಜಿ ಜಿಲ್ಲೆಲಿನ ಬಂಟೆರ್ನ ಸಂಗೊಲಿನ ಒಟ್ಟು ಸೇರಿಗೆಡು 19ನೇ ವರ್ಷದ ಗಣೇಶೋತ್ಸವ ಕುಡ್ಲದ ಬನ್ಸ್ ಹಾಸ್ಟೆಲ್ ನಡೆತಂದಿತ್ತದು. ಬುಧವಾರ ಶ್ರೀ ಮಹಾಗಣಪತಿ ದೇವಿರನ ಪ್ರಾರ್ಥನೆ ನಡಪಾದು ಮೂರ್ತಿ ಪ್ರತಿಷ್ಠೆ ಮಲ್ತದು ಮಾ ಪೂಜೆ ಮಲ್ತೇರು. ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬೊಕ್ಕ ಮಾತೃಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಕುರಲ್ ಪೂಜೆ ಮಲ್ತ ನಡೆದ ಬೊಕ್ಕ ಪುರೋಹಿತರು ಗಣಪತಿ ಮೂರ್ತಿಗೆ ಕುರಲ್ ಕಟ್ಟಿರು. ದುಂಬದ ಲೆಫ್ಟಿನೆಂಟ್ ಕರ್ನಲ್ ರಮನಾಥ ಶೆಟ್ಟಿ ಕೊಡಿಯೇರಾಯರು ಅರನ ಬೊಡಿ ದೀಕ್ಷಮ ಈ ಪುರ್ತುಡಿತ್ತಿರು. ಲೋಕಸಭಾ ಸದಸ್ಯರು ದುಂಬದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಉದೀಪನ ಮಲ್ತೇರು. ಸಮಾಜನು ಒಟ್ಟು ಸೇರಾದು ಪರಕೀರಿನ ದೇಶೊಡ್ದು ಪಿದೈಪಾಡ್ನ ಶಕ್ತಿ ಗಣಪತಿ ದೇವಿರಂದು ಪಂಡನ ಬ್ರಿಜೇಶ್ ಚೌಟ ಬರ್ಪಿ ಚೌತಿಗಾನಗ ಕುಡ್ಲ ಸ್ವಚ್ಛ ಮಂಗಳೂರು ಆವಡಂದು ಪಂಡೇರು. ಅಜಿತ್ ಕುಮಾರ್ ರೈ ಮಾಲಾಡಿ ಗುರ್ಕಾರ್ಮೆಡ್ ನಡತ್ನ ಉದೀಪನ ಲೇಸಿಡು ಮಾಲಾಡಿ ಎದಕ್ಕೊಂದು 118 ವರ್ಷೋಡ್ ದುಂಬು ಜಾಗಿದ ತಂದು ಮುಲ್ಪ ಬಂಟೇರ್ನ ಸಂಘ ಕಟ್ಟದ್ನ ಹಿರಿಯರ ನೆಂಪು ಮಲ್ತೊನುಗ ಇಡೀ ಕಾರ್ಯಕರ್ತರಿಗೆ ಸೊಲ್ಮೆ ಸಂದಾವ ಎಂದು ಪಂಡೇರು. ಕೊಡಿಯೇರಾಯಿನ ದುಂಬುದ ಲೆಫ್ಟಿನೆಂಟ್ ಕರ್ನಲ್ ರಮನಾಥ ಶೆಟ್ಟಿ ಪಾತಿರ್ದು ದೇಶಡು ನೀರಿಜ್ಜಿ ಪ್ಲಾಸ್ಟಿಕ್ ಸೇರಿದ ನೀರು ಹಾಳಾವೊಂದುಂಡು ಮೊಬೈಲ್ ಹಿಡಿದು ಪಕ್ಕಿಲು ದೂರ ಆವೊಂದುಲ್ಲ. ನಮ್ಮ ಊರು ಸುತ್ತಮುತ್ತು ನಮ್ಮ ನಿರ್ಮಲ ದಿಂಡ ಇಡೀ ಕುಡ್ಲ ದೇಶ ನಿರ್ಮಲ ಆವು. ಮಹಾಗಣಪತಿ ದೇವಿರು ಇಡೀ ಲೋಕಗೂ ಆರೋಗ್ಯ ಭಾಗ್ಯ ಕೊರಡೊಂದು ಪಂಡಿರು. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಕಾಪು ವಾಸುದೇವ ಶೆಟ್ಟಿರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೇರು.
ವಾಸುದೇವ ಶೆಟ್ಟಿ ಪಾತಿರ್ದು ಮಾತೆರೆಲ್ನ ಒಟ್ಟು ಸೇರ ಒಂದು ಎಡ್ಡೆ ಮಲ್ಪೆರೆ ಕಾಪುದ ಪೇಂಕ್ ಭಾಗ್ಯ ಕೊಡ್ತಿರು ಏನನ್ನ ಕಾಪುಡೆ ಕುಲ್ಲಾದು ಇಡೀ ಲೋಕದ ಭಕ್ತಿರ್ನ ಸಹಾಯ ಸಹಕಾರಡು ಕಾಪು ಕ್ಷೇತ್ರ ಆತಂಡು ಈ ಸಮ್ಮನ ಕಾಪುದ ಅಮ್ಮಗ ಅರ್ಪಣೆ ಮಲ್ಪು ಎಂದು ಪಂಡಿರು. ಡಾಕ್ಟರ್ ಮಹಾಬಲ ರೈ ಬುಕ್ಕ ಮಲ್ಲಿಕ ರೈ ಸಂಘದ ಪದಾಧಿಕಾರಿಗಳಿಗೆ ಕುರಲ್ ಪಟ್ಟಿರು ಐದು ಬುಕ್ಕ ಮಾತಾ ಭಕ್ತರಿಗೆ ಕುರಲ್ ಪಟ್ಟಣ ಕಾರ್ಯಕ್ರಮ ನಡೆತಡು. ರಾಮ್ ಮೋಹನ್ ರೈ, ರವಿರಾಜ್ ಶೆಟ್ಟಿ, ಬಜಪೆ ವಲಯದ ಬಂಟೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಬಾಬು ಶೆಟ್ಟಿ, ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘದ ಸಂಚಾಲಕರು ರಾಮಣ್ಣ ರೈ, ಜಪ್ಪುಮುಗೀರು ಬಂಟೇರ್ನ ಸಂಘದ ಗುರುಕಾರ್ಯರು ಸತ್ಯಪ್ರಸಾದ್ ಶೆಟ್ಟಿ, ಕುಂಬ್ರ ದುರ್ಗಪ್ರಸಾದ್ ಶೆಟ್ಟಿ, ಉರ್ವ ಅಶೋಕನಗರ ಬಂಟೇರ್ನ ಸಂಘದ ಗುರುಕಾರ್ಯರು ರವಿಚಂದ್ರ ಶೆಟ್ಟಿ, ಕುಲವೂರು ಬಂಟೇರ್ನ ಸಂಘದ ಗುರುಕಾರ್ಯರು ಶ್ರೀನಿವಾಸ ಶೆಟ್ಟಿ, ಮೀನಾ ಆರ್ ಶೆಟ್ಟಿ, ಸುಲತ ಶೆಟ್ಟಿ ಇಂಚ ಬೇತೆ ಸಂಘದ ಗುರುಕಾರರು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬೊಕ್ಕ ಗಣೇಶೋತ್ಸವ ಸಮಿತಿ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೇರು. ಉದಿಪನ ಲೇಸಿದ ಅಕ್ಕೇರಿಗು ಜಪ್ಪು ಅರಕೆರೆ ಬಯಲು ಶ್ರೀ ಅಂಬಾ ಮಹೇಶ್ವರಿ ಭಜನಾ ಮಂದಿರದ ಗುರುಕಾರ್ಯರು ಎ ಸೀತಾರಾಮ ಭಜನಾ ಸೇವೆ ಉದಿಪನ ಮಲ್ತದು ಭಜಕರೆಗೆ ತಾಳ ಕೊರಿಯರು. ಗಣಪತಿ ಉತ್ಸವ ಮನ್ಪಂಚಿನ ಸಂದರ್ಭ ಪ್ರತಿ ಗಣಪತಿ ಉತ್ಸವ ವಾಣ್ಲ ಒಂಜಿ ಸಂಕಲ್ಪನ್ ಈ ವರ್ಷ ಈ ಸಂಕಲ್ಪ ಸಮಾಜಮುಖಿ ಅದು ಈ ವರ್ಷ ಮನ್ಪಕ ಬರ್ಪಿನ ಗಣಪತಿ ಉತ್ಸವ ಬತ್ತಿನಟ ಈ ಬದಲಾವಣೆಯನ್ನು ಸಮಾಜ ಕನಪ ಮನ್ಪಂಚಿನ ಒಂಜಿ ಸಂಕಲ್ಪನ ಮನ್ಪಂಚಿನ ಅವಶ್ಯಕತೆ ಉಂಟು. ಐ ಕ್ಯಾನ್ ವಿನಂತಿ ಮಾತಾಡಲ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ನಮಕ್ ಮಾತಾಡಗಳು ಒಂಜಿ ಕರೆ ಕೊಡ್ತಾರೆ ಈ ದೇಶನ ಸ್ವಚ್ಛ ಮನ್ಪೋಡು ಸುಂದರ ಮನ್ಪೋಡು ಅಂತ ಪನ್ಪನ ಈ ಸ್ವಚ್ಛ ಸುಂದರ ಆಪನಂಚಿನ ಒಂಜಿ ಮಲ್ಲ ಪರಿಕಲ್ಪನೆ ದಾದೊಂಡ ಐಕೋಸ್ಕರ ನಮ್ಮ ಗಣಪತಿ ಉತ್ಸವದ ಸಮಿತಿಯಲ್ಲಿ ಸೇರಿದು ನಮ್ಮ ಇಲ್ಲು ನಮ್ಮ ಪರಿಸರ ನೇನು ಸ್ವಚ್ಛ ಆದ ದೀಪನಂಚಿನ ಒಂಜಿ ಮಲ್ಲ ಬೇಲೆನ್ ಸಹಜವಾದ ಉಪ್ಪಡಾಯನಂಚಿನ ವ್ಯವಸ್ಥೆ ಅಂದು ಅಂಡ ಇನಿ ಸಹಜವಾದ ಮಂತೊಂದು ಇಜ್ಜಂದುಪ್ಪನ ಕಾರಣಗೆ ನಮ್ಮನೆ ಕೊಂಚೂರು ಫೋರ್ಸ್ಫುಲ್ ಇಂದು ಎನ್ಫೋರ್ಸ್ಮೆಂಟ್ ನಂಚಿನ ಅವಶ್ಯಕತೆ ಉಂಟು. ಅಂಚಾದ್ರೆ ಪ್ರತಿಯೊರಿಲ್ಲ ನಮ್ಮ ಇಲ್ಲು ನಮ್ಮ ಸುತ್ತಮುತ್ತ ನಮ್ಮ ಇಲ್ಲಾರ್ದು ಪಿದೈ ಪೋಪನ ಕಜವು ಆ ರೀತಿಡ್ ಪೋಡ ಆ ರೀತಿಡ್ ಪೋಪನಂಚಿನ ಬೇಲೆಯನ್ನು ಮನ್ಪೋಡು ಪಂಪ ವಿನಂತಿಲ್ಲ ಈ ಸಂದರ್ಭ ಮಂತೊಂದಿಲ್ಲ. ಇಡೀ ನಮ್ಮ ಸಮಾಜನ ಒಟ್ಟು ಸೇರೋ ಒಂದು ಮೂಜಿ ಜಿಲ್ಲೆದಲ್ಲ ಪಿದೈದಾಕ್ಲಿಲ್ಲ ಸೇರೋ ಒಂದು ಈ ಗಣೇಶೋತ್ಸವ ಮಲ್ತೊಂದಿಲ್ಲ. ಈ ಗಣೇಶೋತ್ಸವ ಪುದರ್ಡ್ ಎದುರು ಪಾಡ್ನ ಬಂಟರೆ ನಾಡೋರ ಮಾತೃ ಸಂಘಪ್ಪು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನಪ್ಪು ಸಮಿತಿಪ್ಪು ಅಂಡ ನೇನು ನಿಜವಾದ ಮಲ್ಪನಕ್ಕಳು ಒಂಜಿ ಕಾರ್ಯಕರ್ತರಿನ ಮಲ್ಲ ತಂಡ ಒಂಜಿ 10-300 ಜನ ನಿರಂತರವಾದ 1-2 ತಿಂಗಳು ಅಥವಾ 2 ತಿಂಗಳು ರಾತ್ರಿ ಪಗಲು ಐಕಾತ್ರ ನಿರಂತರವಾದ ಪ್ರಯತ್ನ ಮಲ್ತದು ಒವೇ ಒಂಜಿ ಫಲಾಪೇಕ್ಷೆ ಜಂದೆ ಓಲ್ಡ್ ಆಕಲ್ನ ಫೋಟೋ ತೋಜಂದೆ ಅಕಲ್ನ ಸಮಯ ಕಂಪ್ಲೀಟ್ ನಮ್ಮ ಹಿರಿಯಕ್ಕಳು ಸಮಾಜ ಎಂಚ ಕೊಡ್ತೀರ ಅಂಚನೆ ಸಮಾಜವು ಅಕಳು ಅರ್ಪಣೆ ಮಲ್ತೊಂದಲ್ಲಿ ಆ ಇಡೀ ಕಾರ್ಯಕರ್ತರಿ ಕುಡೋರ ಅನ್ನ ನಮಸ್ಕಾರವನ್ನು ಪಣೊಂದು ಅಕ್ಲೆ ಕೃತಜ್ಞತೆಯನ್ನು ಸಲ್ಲಿಸೋವೆ. ದೇಶೋಡು ಮಸ್ಟ್ ಚಾಲೆಂಜಿಂಗ್ ಎಂಚಿನ ಜಾಬ್ ಪಂಡ ಎಂಚಿನ ಪ್ರಾಬ್ಲಮ್ ಪಂಡ ನೀರಿಜ್ಜಿ ಪ್ಲಾಸ್ಟಿಕ್ ಮಾತ ಕೋಡಿಗೆ ಪೊಂದುದು ನೀರು ಕಂಟಾಮಿನೇಷನ್ ಒಂದುಂಡು ಮೊಬೈಲ್ ಟವರ್ ಬತ್ತಂಡು ಪಕ್ಷಿಲು ಪೂರ ದೂರ ಪೋಂದುಲ್ಲ ಒಂಜಿ ನಮ್ಮ ಸೃಷ್ಟಿಡ್ ಎಂಚಿನ ಸೃಷ್ಟಿಕರ್ತ ಉತ್ಪತ್ತಿ ಮಂತಿತ್ತೇರ ಒಂಜಿ ಇಕಲಾಜಿಕಲ್ ಬ್ಯಾಲೆನ್ಸ್ ಆದ ಇಪ್ಪೆರೆ ಅವು ಪೂರ ಡಿಸ್ಟರ್ಬ್ ಆವೊಂದುಂಡು ಮಾತ ನಮ್ಮ ಜನಲಿ ಎಂಚಿನ ಮನಸ್ಸಿನ ನೆನಪು ಬಂಡ ಯಾನ್ ದಾದ ಮನ್ಪೇರ ಅಪ್ಪುಂಡು ಗವರ್ಮೆಂಟ್ ದಾದಾಂಡ್ಲ ಮನ್ಪೋಡು ಒಂದು ಆಕ್ಚುಲಿ ನಮ್ಮ ಮಾತ ನಮ್ಮ ಏರಿಯಾ ಆಫ್ ಇನ್ಫ್ಲೂಯೆನ್ಸ್ಡ್ ಒಂಜಿ ಚೂರು ನಮ್ಮ ಕಾಯಿನ ಕೆಲಸ ಕಂಟ್ರಿಬ್ಯೂಟ್ ಮಂತನಾಡ ನನ್ನ ಅಂದಾಜಿ ಮಂಗಳೂರು ಸಿಟಿ ಅತ್ತ ಇಡೀ ಜಗತ್ತೇ ಟ್ರಾನ್ಸ್ಫಾರ್ಮ್ ಆಗಿರೋ ಸಾಧ್ಯ ಉಂಟು. ಒಂದು ಅಮ್ಮಗ ಅರ್ಪಣೆ ಪಂಡ ಏನ ಮನಸ್ಸು ಅಂಚೆತ್ತನೆ ಯಾನು ಕೆಲಸ ಮಲ್ತಿನೈಕ್ ಯಾನ್ ಅಮ್ಮ ಕೊರಿಯರ್ಡ ಮಲ್ಲ ಕೊರುವೇರು ಐಕ್ ನಿಗಲ್ನ ಮಾತೆರ್ನ ಪ್ರೀತಿ ವಿಶ್ವಾಸ ಇತ್ತಿನ ಯವು ಅಮ್ಮನ ಕೆಲಸ ಮೂಜಿನ ಒಂಜ ಅಂಶ ಆತೀನಿ ಎಂಗಲ್ನ ಪ್ಲಾನ್ ಪ್ರಕಾರ ನನ್ನ ಮೂಜಿನ 2 ಅಂಶ ಅವರೆಗೆ ಉಂಡು ಐಕ್ ಪ್ರಪಂಚ ಆದಿತ್ತಿನ ಅಮ್ಮನ ಭಕ್ತೇರು ಬರ್ಪೇರು ಕೊರ್ಪೇರು ಎಂಗಲ್ನ ಕಲ್ಪನದ ಪ್ರಕಾರ ಆಪುಂಡು ಪಂಪಿನ ಎಂಗಲ್ನ ದೃಢ ನಂಬಿಕೆ. ಪುದರ್ಪೋಯಿ ಸಿನಿಮಾ ನಟೆ ಸುಮನ್ ತಲ್ವಾರ್ ಎಡೆಮುಟ್ಟ ಎಣ್ಮನೂದು ಸಿನಿಮೋಲೆಡು ಕಲಾವಿದರಾದಿತ್ತದು ನೆತ್ತರಕೆರೆ ಅರನ ಕಡೀರ್ದ ತುಳು ಸಿನಿಮಾ ಆದುಂಡು ನೆತ್ತರಕೆರೆ ಸಿನಿಮಾದ ನಿರ್ದೇಶಕರು ಸ್ವರಾಜ್ ಶೆಟ್ಟಿ ಪಂತೇರು. ನೆತ್ತರಕೆರೆ ಸಿನಿಮಾದ ನಟೆ ನಿರ್ದೇಶಕಿ ಸ್ವರಾಜ್ ಶೆಟ್ಟಿ ನೆತ್ತರಕೆರೆ ಸಿನಿಮಾದ ಬಗ್ಗೆ ನಮ್ಮ ಕೂಡ್ಲ ಚಾನಲ್ಗೆ ಮಾಹಿತಿ ಕೊರದು ಬೇತೆ ಭಾಷೆಲಿನ ಎಣ್ಮನೂದೆಡ್ದು ಹೆಚ್ಚ ಸಿನಿಮೋಲೆಡು ಕಲಾವಿದರಾದ ಮೆನ್ಕದ್ನ ಸುಮನ್ ತಲ್ವಾರ್ ನೆತ್ತರಕೆರೆ ತುಳು ಸಿನಿಮಾಡು ಕಡೀರ್ದ ಸರ್ತಿ ಕಲಾವಿದರಾದುಲ್ಲಿರು. ಆಗಸ್ಟ್ 29 ಈ ಸಿನಿಮಾ ಬಿಡುಗಡೆ ಆಪುಂಡು. ನೆತ್ತರಕೆರೆ ಪಂಪುನ ಊರುಡು ನಡಪುನ ಕಥೆನ್ ಆಧರಿತದು ಈ ಸಿನಿಮಾ ಮಲ್ತದಂಡು ಅಣ್ಣ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಪ್ಪುನ ಊರುಲೆಗ್ ಬೊಕ್ಕ ಈ ಸಿನಿಮಾಗು ಸಂಬಂಧ ಇಜ್ಜಿ ಬಜ್ಜಿ ಪುದರ್ ಮಾತ್ರ ಸಿನಿಮಾಗು ದೀತನಂದು ಆರ್ಪಂಡೇರು. ಎಡ್ಡೆ ಸಂಗೀತ ನಿರ್ದೇಶನ ಉಂಡು ಪಾಕಜನ ಸಂಗೀತ ನಿರ್ದೇಶಕರು ಉಳ್ಳೇರು ಪದ ಪೂರ ಎಡ್ಡೆ ರೀತಿಡ್ ಬೈದಂಡು ವಿಜಯ ಪ್ರಕಾಶ್ ಸೇರ್ದು ಪುದರ್ಪೋಯಿ ಸಂಗೀತಗಾರರ ಪದ ಪಂತೇರು ತಂತ್ರಜ್ಞಾನ ಅದ್ಭುತವಾದುಂಡು ಸ್ವರಾಜ್ ಶೆಟ್ಟಿ ಪಂಡೇರು.
ಸಿನಿಮಾ ಪಟುನಾರು ಸಚಿನ್ ಉಪ್ಪಿನಂಗಡಿ ಪಾತಿರುದು ಇತ್ತೆ ಸೂ ಫ್ರಮ್ ಸೋ ಎಡ್ಡೆ ಕಲೆಕ್ಷನ್ ಮಲ್ತುಂಡು ಐಕ್ ಉಪದ್ರ ಆವಂದನಂಚ ಈ ಸಿನಿಮಾ ಪಟ್ಟದುಂಡು ಬೊಂಬೈ ಪಿದೈ ದೇಶಲೆಡ್ಲ ಪ್ರದರ್ಶನ ನಡಪ್ಪೆರೆ ಉಂಡು ಒಟ್ಟು 15 ಟಾಕೀಸ್ಲಿಡ್ ನೆತ್ತರಕೆರೆ ಸಿನಿಮಾ ಬಿಡುಗಡೆ ಆಪನೊಂದು ಪಂಡೇರು ಸಿನಿಮಾ ತಯಾರು ಮಲ್ತುನಾರು ಲಂಚುಲಾಲ್ ಒಟ್ಟುಗಿತ್ತೀರು. ಫಸ್ಟ್ ಟೈಮ್ ತುಳುಟೊಂಜಿ ವಿಭಿನ್ನವಾಯಿನ ಪ್ರಯತ್ನ ತುಳುನು ಬೇತೆ ಲ್ಯಾಂಗ್ವೇಜ್ ದಕುಲು ತೂವೊಡು ಪನ್ಪಿನ ಒಂಜಿ ಆಸೆಡ್ ಇಂಡಿಯನ್ ಸಿನಿಮಾದ ಲೈನಡ್ ಸಿನಿಮಾ ಪಂಡ ಎಂಚೊಪ್ಪಡು ಅವೇ ಟೈಪ್ ಟೆಕ್ನಿಕಲಿಗೆ ದಾದ ಬೋರ್ಡ್ ಅವನ್ ಪೂರ ಕೊರ್ದು ಟೀಮ್ ಸಾತೊಂತದ್ದು ಪೂರ ಮಂತದಿನ ಅಂಚಿನ ಸಿನಿಮಾ ಒಂಜಿ ಊರು ಡಾಪಿನ ಒಂಜಿ ಕತೆ ನೆತ್ತೆರಕೆರೆ ಪಂಡ ಕೆಲವರಿಗೆ ಎಂಕೆ ಆಲ್ರೆಡಿ ಮಸ್ತ್ ಜನಕ್ಕೆ ಏನೋದಿತ್ತೀರಿ ನೆತ್ತೆರಕೆರೆ ವಿಟ್ಲದಲ್ಪಲುಂಡು ಬಂಟೋಲದಲ್ಪಲುಂಡು ಖಂಡಿತವಾದ್ಲ ಎಂಕುಲ ಆ ಊರ್ದ ಪುದರ್ ಅವಡ್ ಅತ್ತ ನಡತಿತ್ತಿನ ಒವೇ ಸೀಕ್ವೆನ್ಸ್ ಎಂಕುಲ್ತೆ ತೊಂದುಜ ಮ್ಯಾಂಗ್ಳೂರ್ ಪಂಡ ಒಂಜಿ ಊರು ಐತ ಊರುಡು ದಾದರ ಒಂಜಿ ಇನ್ಸಿಡೆಂಟ್ ಆಂಡದಂಡ ಅವು ಪುದರ್ ಊರ್ದ ಪುದರ್ಗ್ಲ ಐಕ್ಲದಾಲ ಸಂಬಂಧ ಅಂಚನೆ ನೆತ್ತೆರಕೆರೆ ಪನ್ಪಿನಂಚಿನ ಊರು ಆ ಊರುಡು ಒಂಜಿ ತಿಂಗೊಳ್ದುಲೈ ಒಂಜಿ ಎಲ್ಲಿಯ ಇನ್ಸಿಡೆಂಟ್ ಹತ್ರ ಆ ಊರದ ಪರಿಸ್ಥಿತಿ ಎಂಚ ಬದಲಾಪುಂಡು ಪನ್ಪಿನೇಕ್ ಒಂಜಿ ಪುದರ್ ದೀತಿನ ಅಂಚ ಕಾಲ್ಪನಿಕ ಪುದರ್ ಐಕಾವಡ ಊರುಗಾವಡು ಸಂಬಂಧದಾಲ ಹೆಚ್ಚಿ ಸೊ ಇಂದು ಪೂರ ಎಂಕಲಂತ ಸಿನಿಮಾದ ಜನ ಎಂಕಲಿಗೆ ಒಂಜಿ ಆಸೆ ಒಪ್ಪುನು ಈ ಸಿನಿಮಾ ಮಲಮಲ್ಲ ಬೇತೆ ಬೇತೆ ಕಾಂತಾರದಂಚಿನ ಪೂರ ಸಿನಿಮಾಲ್ಲ ಗೆಂದದು ಕೊಡ್ತೀನಿ ನಮ್ಮ ಫಸ್ಟ್ ತುಳುವೇರು ನಿಖುಲು ಮಾಧ್ಯಮ ಮಿತ್ರರು ಈ ಸಿನಿಮಾಲ್ಲ ಇಂಚಿನ ಗೆಂದದು ಕೊರ್ಲೆ ಒಂಜಿ ಕನ ಉಂಡು ಈ ಸಿನಿಮಾನ ಪ್ಯಾನ್ ಇಂಡಿಯಾ ಕೊನಪಿನ ಐಕ್ ಈ ಸಿನಿಮಾ ಮುಲ್ಪ ತುಳುಟು ಗೆಂದನೇ ಎಂಕಲು ಮಿತ್ತದಕ್ಲ ಪಾತ್ರ ರ್ಯಾಪಿನ ಪ್ಯಾನ್ ಇಂಡಿಯಾ ಕೊನ ರ್ಯಾಪಿನಿ ಟೆಕ್ನಿಕಲ್ ವೈಸ್ ಸ್ಟ್ರಾಂಗ್ ಉಲ್ಲ ಅಂಡ ಜನಕುಲು ತೋಡಂದನ ಜನಕ್ಲಿಗೆ ಎತ್ತ ಓಡಂಚಿನಕುಲು ನಿಖುಲ್ ಸುರೂಕು ಎಂಕ್ಲ ಗೊಟ್ಟಿಗೆ ಸಾತೊಂತದು ನಿಖಲ್ ಆಶೀರ್ವಾದ ಮಂತದ್ದು ಎಂಕ್ಲೇನು ಕೈ ಬತ್ತದ ಮಿತ್ತು ಕೊನಪರ ಪನ್ಪಿನ ನಂಬಿಕೆ ಉಂಟು. ಈ ಸಿನಿಮಾನೇ ಅಂತೂತೆ ಭಾರಿ ಶೋಕುಡು ಒಂಜಿ ಮಾಸ್ ಸಬ್ಜೆಕ್ಟನ್ನು ಮಂತ್ ಕೊಡ್ತೀರಿ ಸೊ ವಿಶೇಷವಾಯಿನಂಚಿನ ಇಂಚಿನೊಂಜಿ ಸ್ಪೆಷಲ್ ಜಾನರ್ಡ್ ಒಂದು ಸಿನಿಮಾ ಬರೋದು ರೆಗ್ಯುಲರ್ ಕಾಮಿಡಿ ಪ್ಯಾಟರ್ನ್ ನಂಗೆ ತೂಯರ ಆಪುಜಿ ಆ ಕ್ರೌಡನ್ನು ಎಕ್ಸ್ಪೆಕ್ಟ್ ಮಾಡ್ಪೇರ ಆಪುಜಿ ಆಂಡ ಆ ಪ್ರಮೋಷನ್ದ ಲೆವೆಲ್ದ ಮಿತ್ ಇತ್ತೆ ತುಳು ಕಾಮಿಡಿಗೆ ಜನಕ್ಲೆ ಎತ್ತು ಬರ್ಪೇರ ಆತೆ ಜನ ನೆಟ್ ಬರ್ಪವನ ತಾಕತ್ ಪ್ರಮೋಷನ್ ಗುಂಡೊಂದು ಪನ್ಪೆ ಸೊ ಐಕ್ ನಿಖಲ್ನ ಸಪೋರ್ಟ್ ಬೋರ್ಡು ಆಂಗ್ಲ ರೀತಿಡ್ ಪುಟ್ಟುಪರ್ಬ ಆಚರಣೆ ಮಲ್ಪರ ನಾಮ ದೇವೇರ್ನ ಪುಟ್ಟುಪರ್ಬ ಆಂಗ್ಲ ರೀತಿಡ್ ಆಚರಣೆ ಮಲ್ಪುಜ ಅವು ಒಂಜೇ ಸಂತೋಷದ ಸಂಗತಿಯಿಂದ ಅದಮಾರ್ ಮಠದ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ ಪಂತೇರೆ ಒಳಿಪು ಕಿನ್ನಿಮುಲ್ಕಿ ಕನ್ನರ್ ಪಾಡಿದ 20ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವದ 2ನೇ ದಿನ ಆಶೀರ್ವಚನ ಕೊರಿಯರು. ಒಡಿಪು ಜಿಲ್ಲೆದ ಕಿನ್ನಿಮುಲ್ಕಿ ಕರ್ನಾರ್ ಪಾಡಿದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ 20ನೇ ವರ್ಷದ ಆಚರಣೆ ಅಂಗಾರೆ 2ನೇ ದಿನದ ಸಭಾ ಕಾರ್ಯಕ್ರಮ ನಡೆದಿದೆ. ಸಮಿತಿ ಗುರುಕಾರ್ಯರು ಕೃಷ್ಣಮೂರ್ತಿ ಕೆ ಆಚಾರ್ಯ ಮಾತೆರೆಲ್ಲ ಇದ್ದುಕೊಂಡಿರು. ಒಡಿಪುದ ಪ್ರಸಾದ್ ನೇತ್ರಾಲಯದ ಡಾಕ್ಟರ್ ಕೃಷ್ಣ ಪ್ರಸಾದ್ ಗುರುಕಾರ್ಮಿಡ್ ಅದಮಾರ್ ಮಠದ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ ಧಾರ್ಮಿಕ ಪ್ರವಚನ ಕಾರ್ಯಕ್ರಮ ಉದೀಪನ ಮಲ್ತದ ಆಶೀರ್ವಚನ ಕೊರಿಯರು. ಏರೇರ್ನ ಪುಟ್ಟು ಪರ್ಬ ಆಚರಣೆ ಮಲ್ಪುವ ಅಕ್ಲ ದೇಶ ರಕ್ಷಕರಾದ ಬುಲೆಪೆರ ಅತ್ ಭಕ್ಷಕರಾದ ಬುಲೆಪೆರ ಅವು ಆಂಗ್ಲ ರೀತಿಯ ಆಚರಣೆ ನಡಪುಂಡು ಅಣ್ಣ ನಮ್ಮ ದೇವೇರ್ನ ಪುಟ್ಟು ಪರ್ಬ ಆಂಗ್ಲ ರೀತಿಯ ನಡಪುಜಿ ಅವೊಂಜಿ ಸಂತೋಷ ಕೇಕ್ ಕತ್ತೇರ್ನ ನಮ್ಮ ಸಂಸ್ಕೃತಿ ಅತ್ತು ಬಾಲೆಗೆ ಎಲ್ಲೆಡೆ ಚೂರಿ ಕೊರ್ಪಿರ ಆಯ್ತ ಬದಲಿಗೆ ಬಾಲೆಡ ತುಡರ್ ಪೊತ್ತಾದು ಹಿರಿಯರಿಗೆ ಬಗ್ಗಾದು ಅಪ್ಪೆಮ್ಮನ ಕಾರ್ಗೆ ಪುರ್ಪ ಪಾಡ್ದು ಆಶೀರ್ವಾದ ನಟ್ಟಾವಳು ಅವು ನಮ್ಮ ಸಂಸ್ಕೃತಿ ಅಂಚ ಮಲ್ತಂಡ ಬಾಲೆ ಬಾಳು ಇಜ್ಜಿಂಡ ಬಾಡು ಒಂದು ಸ್ವಾಮೀಜಿ ಪಂಡಿರು. ಡಾಕ್ಟರ್ ಕೃಷ್ಣ ಪ್ರಸಾದ್ ಗುರ್ಕಾರ್ಮಿದ ಪಾತ್ರೆ ಪಂಡಿತು ಸ್ವಾಮೀಜಿರು ಮಾತೆರ್ನಲ್ಲ ಕಣ್ಣು ಬುಲಪ ಅವನ ಕೆಲಸ ಮಲ್ತದಿರು ಅಪ್ಪೆಮ್ಮನ ಆಶೀರ್ವಾದ ಇತ್ತಿಂದ ಜೀವನಡು ಎಂಚಿನ ಬೋಡಾಂಡಲ ಸಾಧನೆ ಮಲ್ಪೊಯ್ಯಿಂದ ಪಂಡಿರು. ರಘುವೀರ ಬಲ್ಲಾಳ್ ಕಿನ್ನಿಮುಲ್ಕಿ ಒಡಿಪುದ ಹೋಟೆಲ್ ಧನಿಕ್ಲಿನ ಸಂಘದ ಕಾರ್ಯಂತಿರು ನಾಗೇಶ್ ಭಟ್, ಸಾಹಿತಿ ನಾಗೇಶ್ ಉದ್ಯಾವರ, ಕೊಡವೂರು ಶಂಕರನಾರಾಯಣ ದೇವಸ್ಥಾನದ ಗುರುಕಾರ್ಯರು ಪ್ರಕಾಶ್ ಜಿ, ದುಂಬುದ ಗುರುಕಾರ್ಯರು ರಾಘವೇಂದ್ರ ರಾವ್, ಉದ್ಯಮಿ ರವಿಚಂದ್ರ ಶೇರಿಗಾರ್, ಸವಿತ ಸಮಾಜ ಒಡಿಪುದ ಗುರುಕಾರ್ಯರು ರಾಜೀವ ಭಂಡಾರಿ, ಶ್ರೀಮತಿ ಚಂದ ಅಂಚನ್, ಸಂಘದ ಕಾರ್ಯಗುರುಕಾರ್ಯರು ವಕೀಲರಾಯನ ಸಂಜೀವ, ಪ್ರಧಾನ ಕಾರ್ಯಂತಿರುಬುಕ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಜಯಕರ ಶೇರಿಗಾರ್ ಧಾರ್ಮಿಕ ಸಭೆಟ್ಟು ಪಾಲ್ಗೊಂಡಿರು. ಭಾರತೀಯ ಗಡಿ ಭದ್ರತಾ ಪಟ್ಲಮಗು ಸುಳ್ಯ ಅರಂತೋಡು ಗ್ರಾಮ ಮೇಲಡ್ತಲೆದ ಸುಷ್ಮಿತಾ ಎಂಎ ಪನ್ಪುನಾರೆನ ಅಜಪಾತಡ್
ಸಾಫ್ಟ್ ಸೆಲೆಕ್ಷನ್ ಕಮಿಷನ್ ನಡಪಾಯಿನ SSCGD ಪರೀಕ್ಷೆಡ್ 6 ಪಾಸ್ ಆದಿತ್ತೇರು. ಸುಳ್ಳಿ ತಾಲೂಕು ಅರಂತೋಡು ಗ್ರಾಮದ ಮೇಲಡ್ತಲೆತ್ತ ಕರಿದ್ಪೋಯಿನ ನಾಗಪ್ಪ ಗೌಡ ಬೊಕ ಜಾನಕಿ ಮುಕ್ಲಿನ ಮಗಳು ಸುಷ್ಮಿತಾ MA ಗಡಿ ಭದ್ರತಾ ಪಟ್ಲ ಮುಗುಸೇರಿದ ಸಜ್ಜಾವುಂದುಲ್ಲೆರು. ಸುಷ್ಮಿತಾ ಅಡ್ತಲೆ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬೊಕ್ಕ ಮರ್ಕಂಜದ ಸರಕಾರಿ ಪ್ರೌಢಶಾಲೆ ಕಲ್ತದು ಅರಂತೂಡ್ದ NMPಯುಡು PUC ಮುಗಿತದ್ದು ಸುಳ್ಳಿದ ಪ್ರಥಮ ದರ್ಜೆ ಕಾಲೇಜು ಪದವಿ ಕಲ್ತದೇರು. ಪುತ್ತೂರದ ತರಬೇತಿ ಅಕಾಡೆಮಿಡು BSF ಪರೀಕ್ಷೆದ ಕೋಚಿಂಗ್ ದಿತ್ತೊನ್ನ ಸುಷ್ಮಿತಾನು ಸ್ಟಾಫ್ ಸೆಲೆಕ್ಷನ್ ಕಮಿಷನ್ ನಡಪಾವನ SSCGD ಪರೀಕ್ಷೆಡು ಪಾಸ್ ಆದ ಗಡಿ ಭದ್ರತಾ ಪಟ್ಲ ಮುಗುಸೇರಿನಂಚ ಆತಂದು. ಅಂತಾರಾಷ್ಟ್ರೀಯ ಮಟ್ಟದ ದಿನದೀರ್ಪಣ ಪಂತುಡು ಕಟೀಲ್ದ ಜವನೆ ಕೀರ್ತನ್ ಕುಂದರ್ ಕಟೀಲ್ ಬಂಗಾರದ ಪದಕ ಗೆಂದದು ಮಲ್ಲ ಸಾಧನೆ ಮಾಡ್ತಿದ್ದಾರೆ. ಅಮೆರಿಕೋಡ್ ನಡತ್ನ ಪಂತುಡು ಕೀರ್ತನ್ ಭಾರತದ ಪ್ರತಿನಿಧಿ ಆದಿತ್ತೇರು. ಕಟೀಲ್ ಕೊಂಡೆಲಡು ವಾಸ ಮಲ್ತೊಂದುಪ್ಪನ ಕಿಂಡಿಗೋಳಿ ಪಟ್ಟಣ ಪಂಚಾಯತ್ ಕೆಲಸ ಮಲ್ಪನ ಚಂದ್ರಹಾಸ್ ಕುಂದರ್ ಬೊಕ ನಿರ್ಮಲ ಮುಕ್ಲಿನ ಮಗೆ ಕೀರ್ತನ್ ಕುಂದರ್ ಕಟೀಲ್ ಅಂತಾರಾಷ್ಟ್ರೀಯ ದಿನದೀರ್ಪಣ ಪಂತುಡು ಬಂಗಾರದ ಪದಕ ಗೆಂದಿದ್ದೇರು. ಅಮೆರಿಕ ದೇಶೋಡು ಈ ಪಂತ ನಡೆದಿದ್ದು ಅಂತಾರಾಷ್ಟ್ರೀಯ ಮಟ್ಟದ ಪಂತುಡು ಭಾರತ ದೇಶದ ಪ್ರತಿನಿಧಿಯಾದ ಕೀರ್ತನ್ ಬಂಗಾರದ ಪದಕ ಗೆಂದುನ ಸಾಧನೆ ಮಲ್ತಿದ್ದೇರು. ಬೇತೆ ಬೇತೆ ವಿಭಾಗಗಳಿನ ಪಂತುಡು ಪಾಲ್ಗೊಂಡು ಒಟ್ಟು 5 ಬಂಗಾರದ ಪದಕ ಗೆಂದಿದ್ದು ತುಳುನಾಡಿಗೆ ಕೀರ್ತಿಕನದೇರು. ಕೀರ್ತನ್ ಮಲ್ತನ ಸಾಧನೆಗೆ ತುಳುನಾಡದ ಜನ ಮೆಚ್ಚುಗೆ ತಿರುಪಾದೇರು. Very upright squat. The slight dip, typical of equipped lifting at the bottom. 3 white lights is on the board. 200 kilos going on the bar for John Sierra. ಕೃಷ್ಣಾಪುರ ಕಾಟಿಪಳ್ಳದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ 47ನೇ ವರ್ಷದ ಗಣೇಶೋತ್ಸವ ಲೆಕ್ಕಡು ಅಂತರ್ ಜಿಲ್ಲಾ ಮಟ್ಟದ ನಲಿಕೆ ಭಜನದ ಪಂಥ ನಡಪಾದಿತ್ತಿದೆ. ಬಾಲಗಣಪ ವಿಭಾಗಗಳು ಪುರಾಲ್ದ ಶ್ರೀ ಈಶ್ವರಿ ಭಜನಾ ಮಂಡಳಿ ಕಾಂಜಿಲ ಕೋಡಿ ಒಂಜನೆ ಇನಾಮು ಗೆಂದದೆನದು. ವಿಶ್ವಂಬರ ವಿಭಾಗಗಳು ಬಾಲ ವಿಕಾಸ ಭಜನಾ ಮಂಡಳಿ ಹೊಸಬೆಟ್ಟು ಒಂಜನೆ ಇನಾಮುಗೂ ಸಂದದೆನು. ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಕೃಷ್ಣಾಪುರ ಕಾಟಿಪಳ್ಳದ 47ನೇ ವರ್ಷದ ಗಣೇಶೋತ್ಸವ ಲೆಕ್ಕಡು ಅಂತರ್ ಜಿಲ್ಲಾ ಮಟ್ಟದ ನಲಿಕೆ ಭಜನದ ಪಂತನು ಬಾಲಗಣಪ ಬೊಕ್ಕ ವಿಶ್ವಂಬರ ಇಂಜ 2 ವಿಭಾಗಗಳು ನಡಪಾದು ಅಕೇರಿಗೆ ಇನಾಮ್ ಕುರುಪನ ಮುಗಿತಲ ಲೇಸು ನಡತಂದೆ. ಗಣೇಶೋತ್ಸವ ಸಮಿತಿದ ಗುರುಕಾರ್ಯರು ತಿಲಕ್ ರಾಜ್ ಕೃಷ್ಣಾಪುರ ಇದಕ್ಕೊಂದು ಸುರುತ ಪಾತೆರ ಪಂಡೇರು. ಕುಡ್ಲದ ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರದ ಉಪನ್ಯಾಸಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ ತೀರ್ಪುಗಾರರನ್ನ ಅಭಿಪ್ರಾಯ ತೆರಿಪಾದು ಪಾತಿರು. ಶ್ರೀನಿವಾಸ ಎಂಜಿನಿಯರಿಂಗ್ ಕಾಲೇಜು ಉಪನ್ಯಾಸಕರು ಪ್ರೊಫೆಸರ್ ಶ್ರೀನಾಥ್ ರಾವ್ ಪಾತಿರ್ದು ಮುಲ್ಪದವು ರಿಯಾಲಿಟಿ ಶೋ ಟಿವಿಡು ಬರ್ಪನೋ ಡ್ರಾಮಾಟಿಕ್ ಭಾರತದ ಸಂಸ್ಕೃತಿನ ಮುಲ್ಪತೂತ ಇಲ್ಲದ ಅಪ್ಪೆಲ್ಲು ಏಪ ಸಪೋರ್ಟ್ ಮಲ್ಪುರ ಅಪಗ ಇಂಚಿನ ಕಾರ್ಯಕ್ರಮ ಆಯರ ಸಾಧ್ಯ ಅಂತ ಪಂಡಿರು. ಅಶೋಕ ಕೃಷ್ಣಾಪುರ ಅಂತರ್ ಜಿಲ್ಲಾ ಮಟ್ಟದ ನಲಿಕೆ ಭಜನಾ ಪಂಥದ ಇನಾಮುಲಿನ ಘೋಷಣೆ ಮಲ್ತಿರು. ಬಾಲಗಣಪ ವಿಭಾಗಗಳು ಪುರಾಲ್ದ ಶ್ರೀ ಈಶ್ವರಿ ಭಜನಾ ಮಂಡಳಿ ಕಾಂಜಿಲ ಕೋಡಿ ಒಂಜನೆ ಇನಾಮು, ಶ್ರೀನಿವಾಸ ಭಜನಾ ಮಂಡಳಿ ಕೊಡೆತ್ತೂರು ಕಿನ್ನಿಗೋಳಿ 2ನೇ ಇನಾಮು, ಶೇಷಶಯನ ಕುಣಿತ ಭಜನ ತಂಡ 3ನೇ ಇನಾಮು ಬೊಕ ಶ್ರೀರಾಮ ಭಜನ ತಂಡ ಕೋಡಿಕಲ್ ಸಮಾಧಾನಕರ ಇನಾಮು ಗೆಂದಿದರು. ವಿಶ್ವಂಭರ ವಿಭಾಗಗಳು ಬಾಲ ವಿಕಾಸ ಭಜನಾ ಮಂಡಳಿ ಹೊಸಬೆಟ್ಟು ಒಂಜನೆ ಇನಾಮು, ಶ್ರೀರಾಮ್ ಮುಖ್ಯ ಪ್ರಾಣ ಕುಣಿತ ಭಜನ ತಂಡ ಕೋಡಿಕಲ್ 2ನೇ ಇನಾಮು, ಶ್ರೀ ಈಶ್ವರಿ ಭಜನಾ ಮಂಡಳಿ ಕಾಂಜಿಲ ಕೋಡಿ 3ನೇ ಇನಾಮು ಬೊಕ ಸೇವಾ ಭಾರತಿ ಭಜನಾ ತಂಡ ಸಮಾಧಾನಕರ ಇನಾಮುಗೂ ಸಂದರು. ಮುಗಿತರ ಲೀಸಿಡು ಪಾಲ್ದೆತೊನ್ನ ಬಿನ್ನಿರು ಮರ್ಯಾದಿ ಪಣವದ ಒಟ್ಟುಗೂ ಇನಾಮುಲಿನ ಪಟ್ಟಿರು. ಉಜ್ವಲ್ ಕಂಪನೀಸ್ ಉಡುಪಿದ ಅಜಯ್ ಪುರುಷೋತ್ತಮ ಶೆಟ್ಟಿ, ಕಾಂತೇರಿ ಜುಮಾದಿ ದೇವಸ್ಥಾನದ ಆನುವಂಶಿಕ ಆಡಳಿತದಾರ ಮಂಜು ಕಾವ, ಮಹಾನಗರ ಪಾಲಿಕೆದ ಸಹಾಯಕ ಕಂದಾಯ ಅಧಿಕಾರಿ ದೇವೇಂದ್ರಪ್ಪ, ವಕೀಲರು ಸದಾಶಿವ ಐತಾಳ, ಶ್ರೀ ಗಣೇಶಪುರ ಮಹಾಗಣಪತಿ ದೇವಸ್ಥಾನದ ಗುರುಕಾರ್ಯರು ಧರ್ಮೇಂದ್ರ ಗಣೇಶಪುರ, ಜ್ಯೋತಿಷ್ಯರು ನಾಗೇಂದ್ರ ಭಾರದ್ವಾಜ್, ಕೇಶವ ಎಲ್ ಶೆಟ್ಟಿ, ರಾಜರಾಮ ಸಾಲಿಯನ್, ಕೃಷ್ಣ ದೇವಾಡಿಗ ಇಂಚ ಬೇತೆ ಬೇತೆ ವಲಯದ ನಾಯಕ ವಿನರಾದಿತ್ಯರು. ಪ್ರಶಾಂತ್ ಆಚಾರ್ಯ ಸೊಲ್ಮೆ ಸಂದಾಯರು. ಈ ಕುಣಿತ ಭಜನಾ ಸ್ಪರ್ಧೆಗೆ ತೀರ್ಪುಗಾರರಿಗೂ ಆದ ಪೋಪುನಿ ಇನಿ ಒಂಜಿ ಇಂಟರ್ನ್ಯಾಷನಲ್ ಸೆಮಿನಾರ್ಗೆ ಪೋಪುನ ಅತ್ತೆ ಬಂಗ ದಾಯಪಂಡ ಒಂಜಿ ಹಂತೋಡಿ ಇಂದೊಂಜಿ ಅದೊಟ್ಟು ನಡತೊಂದಿತ್ತು. ಇನಿ ಇಂದು ಭಾರಿ ಪೈಪೋಟಿದ ಸಂಗತಿ ಆತನು. ಹಿಂಗೆ ಕೆಲವು ಸಲ ಆಪುಂಡು ಕೃಷ್ಣಾಪುರ ನಡಪುನ ಕುಣಿತ ಭಜನಾ ಸ್ಪರ್ಧೆನೋ ಅತ್ತು ಓಲಾ ಲಂಡನ್ ಡಾಪುನ ಒಲಿಂಪಿಕ್ಸ್ ಸ್ಪರ್ಧೆನೋ ಒಂದು ಆ ನಮೂನೆಡು ಪೈಪೋಟಿ ಸುರಾತನು. ಕಾರಣದಾದ ಅಂದ ಪಂಡ ಒಂಜಿ ಕಾಲೋಡು ಒಂಜಿ ಅದೋಟು ಒಂಜಿ ಅದೇಟು ಉಪ್ಪು ನಂಚಿನ ತಂಡೋಲಿತ್ತು. ಇನಿ ಒರಿಯಡ್ದೋರಿ ಬಿರ್ಸೇರು ಒರಿಯಡ್ದೋರಿ ತೆರಿದಿನಕಲು ಈ ನಡುಟ್ಟು ಏರಗಪ್ಪ ತೀರ್ಪು ಎಂಚಪ್ಪ ತೀರ್ಪು ಅಂತ ಬಂದ್ಪನೋ ಮಲ್ಲ ಚೋದಿಗ. ಇವತ್ತು ಇಲ್ಲಿ ಆಗಿದ್ದು ರಿಯಾಲಿಟಿ ಶೋ, ಟಿವಿಯಲ್ಲಿ ನೋಡ್ತಾ ಇರೋದು ಡ್ರಾಮ್ಯಾಟಿಕ್ ಶೋ. ಯಾಕಂದ್ರೆ ಯಾವುದನ್ನು ನಾವು ರಿಯಾಲಿಟಿ ಶೋ ಅಂತ ನಾವು ಟಿವಿಯಲ್ಲಿ ನೋಡ್ತೇವೋ ದಟ್ ಇಸ್ 100% ಡ್ರಾಮ್ಯಾಟಿಕ್. ಯಾಕಂದ್ರೆ ಅಲ್ಲಿ ಇಮೋಷನ್ಸ್ ಇರೋದಿಲ್ಲ. ನಮ್ಮ ದೇಶದ ಸಂಸ್ಕೃತಿ, ಆ ಸೌಹಾರ್ದತೆ, ಆ ವೈಭವ ಏನಿದೆ ಅದು ಜಗತ್ತಿನ ಯಾವುದೇ ದೇಶದಲ್ಲಿ ಸಿಗುವುದಿಲ್ಲ. ಅದಕ್ಕೆ ಸಾಕ್ಷಿ
ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಯ ಸಮಾರಂಭಗಳಲ್ಲಿ ನಡೀತಾ ಇರತಕ್ಕಂತಹ ಇನ್ನು ಮುಂದೆ ನಡೆಯುತ್ತಿರತಕ್ಕಂತಹ ಇಂತಹ ಸುಂದರವಾದ ಶಾಸ್ತ್ರೀಯ ಕಾರ್ಯಕ್ರಮಗಳು ದೇಶದ ಒಂದು ಸಂಸ್ಕೃತಿಯ ಉದ್ಧಾರ ಆಗಲಿಕ್ಕೆ, ಆ ಸಂಸ್ಕೃತಿಯನ್ನು ಮುಂದಿನ ಹಂತಕ್ಕೆ ತಗೊಂಡು ಹೋಗ್ಲಿಕ್ಕೆ ಪುರುಷರೊಟ್ಟಿಗೆ ಮಹಿಳೆಯರು ಸಹ ಸಮಾನವಾಗಿರಬೇಕು. ಆ ತಾಯಿ ಯಾವಾಗ ಸಪೋರ್ಟ್ ಮಾಡ್ತಾರೆ ಆವಾಗ ಮಾತ್ರ ಇಂಥ ಒಂದು ಸಂಸ್ಕೃತಿ ಬರಲಿಕ್ಕೆ ಸಾಧ್ಯ. ಕರಾವಳಿ ಸಂಗೀತ ಕಲಾವಿದರಿನ ಒಕ್ಕೂಟ ಒಗ್ಗಟ್ಟದ ಒಟ್ಟಿಗೂ ಸಂಗೀತ ಸೇವೆಯನ್ನು ಬುಡಂದೆ ಸಂಘಟನೆ ಮಲ್ಪುನವು ಪುಗರ್ನ ಸಂಗತಿ ಇದೆ. ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಪಂತೇರು ಮಂಗಳದೇವಿ ದೇವಸ್ಥಾನಡು ಆರು ಒಕ್ಕೂಟದ ಸ್ವರ ಕುಡ್ಲ ಕಾರ್ಯಕ್ರಮ ಬೊಕ್ಕ 18ನೇ ವರ್ಷದ ಲೀಸದಲ್ಲಿ ಪೋಲೆ ಬಿಡುಗಡೆ ಮಲ್ತದು ಪಾತೇರಿ. ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲಾ ಸಂಗೀತ ಕಲಾವಿದರಿನ ಒಕ್ಕೂಟದ ನೀಲಿಟ್ಟು ಸೆಪ್ಟೆಂಬರ್ 17ಕ್ಕೆ ಸ್ವರ ಕುಡ್ಲ ಕಾರ್ಯಕ್ರಮ ಬೊಕ್ಕ ಒಕ್ಕೂಟದ 18ನೇ ವರ್ಷದ ಲೇಸಿ ನಡಪಿರೈತದೆ. ಆಯ್ತ ಲೆಪ್ಪೋಲೆ ಮಹಾತೋಬರ ಶ್ರೀ ಮಂಗಳದೇವಿ ದೇವಸ್ಥಾನೋಡು ನಡತಂಡೆ. ತುಳು ನಾಟಕ ಬೊಕ್ಕ ಸಿನಿಮಾ ನಿರ್ದೇಶಕರು ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಲೆಪ್ಪೋಲೆ ಬಿಡುಗಡೆ ಮಲ್ತೇರು. ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಪಾತಿರ್ದು ಇರೆ ಮದೆತ ಕಾಯ್ದಂಚು ಉಪ್ಪನ ಕಲಾವಿದರನ್ನು ಗುರುತು ಮಲ್ತದ ಅವಕಾಶ ಕೊರ್ಪುನವು ಎಡ್ಡೆ ವಿಚಾರ. ಕರಾವಳಿ ಸಂಗೀತ ಕಲಾವಿದರಿನ ಒಕ್ಕೂಟ ಒಗ್ಗಟ್ಟದ ಒಟ್ಟಿಗೂ ಸಂಗೀತ ಸೇವೆಯನ್ನು ಬುಡಂದೆ ಸಂಘಟನೆ ಮಲ್ಪುನವು ಮೆಚ್ಚಿನ ವಿಚಾರ ಅಂದು ಪಂಡೇರು. ಬೋಳಾರ ಶ್ರೀ ಮಾರಿಯಮ್ಮ ದೇವಸ್ಥಾನ ವ್ಯವಸ್ಥಾಪನಾ ಸಮಿತಿದ ಈ ದುಂಬುದ ಗುರುಕಾರ್ಯರು ಅಶೋಕ್ ಕುಮಾರ್ ಗುರುಕಾರ್ಮ ವಹಿಸಿದಿತ್ತೇರು. ಮಂಗಳದೇವಿ ದೇವಸ್ಥಾನದ ಪುರೋಹಿತರು ಪಾತಿರ್ದು ಎಡ್ಡೆಪು ವೈಕೇರು. ಒಕ್ಕೂಟದ ಗುರುಕಾರ್ಯರು ಕೇಶವ ಕನಿಲ, ಎಕೆ ವಿಜಯ್, ನಿತಿನ್ ಕುಮಾರ್, ದುಂಬುದ ಗುರುಕಾರ್ಯರು ಜಗದೀಶ್ ಶೆಟ್ಟಿ, ದೀಪಕ್ ರಾಜ್ ಉಳ್ಳಾಲ, ರಮೇಶ್ ಸಾಲಿಯಾನ್, ಧನರಾಜ್ ಅತ್ತಾವರ, ಹರಿಣಿ ಉದಯ, ರಾಮ್ ಕುಮಾರ್, ಶಿಶಾನ್ ಕೌಡೂರು ಕಾರ್ಯಕ್ರಮಟ್ಟು ಪಾಲ್ದೆ ತುಂಡಿರು. ಸಂಗೀತವನ್ನು ಹಾಡಿ ಸಂಗೀತವನ್ನು ಪ್ರೋತ್ಸಾಹಿಸಿ ಸಾಮಾಜಿಕ ಕಳಕಳಿಯೊಂದಿಗೆ ಕಾರ್ಯಕ್ರಮವನ್ನು ನಿರ್ವಹಿಸುವುದು. ಇವತ್ತು ಕಲೆ ಮತ್ತು ಸಂಗೀತಕ್ಕೆ ಈ ಮಂಗಳಾದೇವಿ ಸರಸ್ವತಿಯ ಅನುಗ್ರಹ ಇದ್ದರೆ ಮಾತ್ರ ಇಡೀ ಈ ಕಲೆಗೆ ಒಂದು ಅನುಗ್ರಹ ನೀಡಿದಂತಾಗಿದೆ. ಈ ದಿನ ನಮ್ಮ ಈ 18ನೇ ವರ್ಷದ ವಾರ್ಷಿಕೋತ್ಸವದ ಆಮಂತ್ರಣ ಪತ್ರಿಕೆಯ ಬಿಡುಗಡೆ ಮಾಡುವಂತಹ ಒಂದು ದೇವರ ಸಾನ್ನಿಧ್ಯದಲ್ಲಿ ಬಿಡುಗಡೆ ಮಾಡುವಂತಹ ಒಂದು ಸಂದರ್ಭದಲ್ಲಿ 18ನೇ ವಾರ್ಷಿಕೋತ್ಸವ 17 ತಾರೀಕಿಗೆ ಆಗ್ತಾ ಇದೆ. ನಾವು ಪುರಭವನದಲ್ಲಿ ಅದರ ಆಮಂತ್ರಣ ಪತ್ರಿಕೆ ಈಗಾಗಲೇ ಬಿಡುಗಡೆಗೊಂಡಿದೆ. ತುಂಬ ಖುಷಿ ಆಗ್ತಾ ಇದೆ ಏನಂತ ಹೇಳಿದರೆ ಒಕ್ಕೂಟಗಳು ತುಂಬ ಇವೆ, ಆದರೆ ಕರಾವಳಿ ಸಂಗೀತ ಕಲಾವಿದರ ಒಕ್ಕೂಟದ ಒಗ್ಗಟ್ಟು ನನಗೆ ತುಂಬ ಇಷ್ಟವಾದದ್ದು. ಯಾಕೆಳಿದರೆ ನಮ್ಮಲ್ಲಿ ಕಲಾವಿದರಿದ್ದಾರೆ, ಕಲಾವಿದರ ಅಂಥದ್ದರ ಸಂಘ ಇದೆ, ಅಲ್ಲಿ ಒಗ್ಗಟ್ಟಿನ ಕೊರತೆಯಿಂದಾಗಿ ಇವತ್ತು ನಾವು ಕೆಲವು ಸಮಸ್ಯೆಯನ್ನೆಲ್ಲ ಅನುಭವಿಸ್ತಿದ್ದೇವೆ. ಆದರೆ ನಾನು ಕಂಡುಕೊಂಡಾಗಿ ಪ್ರಥಮ ವರ್ಷದಿಂದ ಇಲ್ಲಿಯವರೆಗೆ ಪ್ರತಿ ಒಂದು ಸಲ ಬರುವ ಒಂದು ಅಧ್ಯಕ್ಷರಾಗಲಿ ಆರಂಭದಿಂದ ನಾನು ಗಮನಿಸಿದ್ದೇನೆ. ಮತ್ತು ಒಗ್ಗಟ್ಟು, ನಮ್ಮಲ್ಲಿ ಒಂದು ದೊಡ್ಡ ಮೀಟಿಂಗ್ ಇದೆ, 4 ಜನರನ್ನು ಕರೀಲಿಕ್ಕೆ ನಮಗೆ ಕಷ್ಟ ಆಗ್ತದೆ, ಆದರೆ ನೀವು ಆಮಂತ್ರಣ ಪತ್ರಿಕೆಗೆ ಇಷ್ಟು ಜನ ಬಂದಿದೆ. ಈ ಒಗ್ಗಟ್ಟು ನಿರಂತರವಾಗಿರಲಿ, 18ನೇ ವರ್ಷದಿಂದ ಇನ್ನು ಮುಂದಕ್ಕೂ ಇದೇ ಒಗ್ಗಟ್ಟು ಮುಂದುವರಿಯಲಿ. ಕರಾವಳಿ ಸಂಗೀತ ಕಲಾವಿದರ ಒಕ್ಕೂಟ ರಿಜಿಸ್ಟರ್ ಶ್ರೀ ತಾಯಿಯ ಪಾದಾವೃಂದದಲ್ಲಿ ತಮ್ಮ 18ನೇ ವಾರ್ಷಿಕೋತ್ಸವದ ಶುಭ ಸಮಾರಂಭದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಈ ಸಂದರ್ಭದಲ್ಲಿ 19 ವರ್ಷಗಳ ನಡೆಸಿ ಬಂದಿರುವಂಥ ಎಲ್ಲ ಸದಸ್ಯರು ಒಗ್ಗಟ್ಟಿನಲ್ಲಿದ್ದಾರೆ. ಈಗಾಗಲೇ ನಮ್ಮ ವಿಜಯ ಕೂಡ ಅದನ್ನು ಸ್ಪಷ್ಟಪಡಿಸಿದರು. ಭಾಳ ಸಂತೋಷದ ವಿಷಯ. ಇನ್ನು ಮುಂದಿನ ಎಲ್ಲ ಕಾರ್ಯಕ್ರಮಗಳು ಶುಭವಾಗಿ ನಡೆಯಲಿ ಎಂದು ಹಾರೈಸ್ತಾ ನನ್ನ ಮಾತು. ಇಡಗಿನಿಂದ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಬೇಲು.